ಮಾಜಿ ಶಾಸಕರು ಆರೆಲ್ಲ ಪ್ರೀತಿ ಪೂರ್ವಕವಾದ ವೇದಿಕೆಗೆ ಎತ್ಕೊಳ್ಳೋದಿಲ್ಲ. ಅಂಚನೆ ಹಿರಿಯ ಸಾಹಿತಿಗಳು, ಅಂಚನೆ ಸದಾ ನಾರಾಯಣ ರೈ ಕುಬ್ಬಡಿ ಹಿರಿಯನ ವೇದಿಕೆಗೆ ಎತ್ಕೊಳ್ಳೋದಿಲ್ಲ. ಅಂಚನೆ ಶಿವರಾಮ್ ಆಳ್ವ ಹಿರಿಯನ ಮೋಕೆಡ್ ವೇದಿಕೆಗೆ ಎತ್ಕೊಳ್ಳೋದಿಲ್ಲ. ಅಂಚನೆ ಆರ್ಯ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಶ್ರೀ ನಾಗೇಶ್ ಹಿರಿಯನ ವೇದಿಕೆಗೆ ಎತ್ಕೊಳ್ಳೋದಿಲ್ಲ. ಅಂಚನೆ ಗೀತಾ ನರಿಮೊಗರು ಹಿರಿಯನ ಮೋಕೆಡ್ ವೇದಿಕೆಗೆ ಎತ್ಕೊಳ್ಳೋದಿಲ್ಲ. ಅಂಚನೆ ರಂಗದ ರಾಜೆ, ಒಂದು ಕಾಮಿಡಿದ ಮೂಲಕ ಮಾತ ಮನಸ್ಸಿಗೆ ಪೆರ್ಮೆದ ಹಿರಿಯ ಕಲಾವಿದರು ಸುಂದರೈ ಮಂದಾರ, ಅಂಚನೆ ಇನ್ನೋರ್ವ ಪೆರ್ಮೆದ ಕಾಮಿಡಿ ಆಕ್ಟರ್ ರವಿ ರಾಮಕುಂಜ ಹಿರಿಯನ ಮೋಕೆಡ್ ವೇದಿಕೆಗೆ ಎತ್ಕೊಳ್ಳುವಂತ ಸರ್. ಅಂಚನೆ ಚಿತ್ರಮಂದಿರದ ಮ್ಯಾನೇಜರ್ ಆದ ಪಂಚತನ ಜಯರಾಮ್ ವಿಟ್ಲ ಹಿರಿಯನ ಮೋಕೆಡ್ ವೇದಿಕೆಗೆ ಎತ್ಕೊಳ್ಳುವುದಿಲ್ಲ. ಅಂಚನೆ ನಟ ನಿರ್ಮಾಪಕರಾದ ಪಂಚತನ ಶ್ರೀ ದಯಾನಂದ ರೈ ಬೆಟ್ಟಪ್ಪಾಡಿ ಹಿರಿಯನ ಮೋಕೆಡ್ ವೇದಿಕೆಗೆ ಎತ್ಕೊಳ್ಳುವುದಿಲ್ಲ. ಅಂಚನೆ ಸುರೇಖ ರೈ ಮೇಡಮ್ ಹಿರಿಯನ ವೇದಿಕೆಗೆ ಎತ್ಕೊಳ್ಳುವುದಿಲ್ಲ. ಅಂಚನೆ ಸ್ಕೂಲ್ ಲೀಡರ್ ಇದ್ದ ಒಂದು ಆಪ್ತ ನಿರ್ದೇಶನದ ಮೂಲಕ ಮಾತ್ರ ಮನಸ್ಸಿಗೆ ಪ್ರೇಮದ ಕಲಾವಿದರ ಪ್ರಯತ್ನ, ಅಂಚನೆ ಡೈರೆಕ್ಟರ್ ರಜಾ ಪುತ್ತೂರು ಹಿರಿಯನ ಮೋಕೆಡ್ ವೇದಿಕೆಗೆ ಎತ್ಕೊಳ್ಳುವುದಿಲ್ಲ. ಅಂಚನೆ ಮೋಹನ್ ರೈ ನರಿಮೊಗರು ಹಿರಿಯನ ವೇದಿಕೆಗೆ ಎತ್ಕೊಳ್ಳುವುದಿಲ್ಲ. ಅಂಚನೆ ಎಂ ಕೆ ಅಬೂಬಕ್ಕರ್ ಸಾಹಿತಿಗಳು, ಅಂಚನೆ ವಕೀಲರು, ಹಿರಿಯರು ಹಿರಿಯನ ವೇದಿಕೆಗೆ ಮೋಕೆಡ್ ಎತ್ಕೊಳ್ಳುವುದಿಲ್ಲ ಸರ್. ಸೆಟ್ ಮಾತ ಕಲಾ ಪೋಷಕರಿಗೆ, ಅಂಚನೆ ಕಲಾಭಿಮಾನಿಗಳು ಹೊರಟು ಗಣ್ಯಾತಿ ಗಣ್ಯರಿಗೆ ನಮ್ಮ ಕರಾವಳಿ ಫಿಲ್ಮ್ ಡಿಸ್ಟ್ರಿಬ್ಯೂಟರ್ ಭಾರತ ಮುಖಾಡಿ ಕೂಗೋದು ಎತ್ಕೊಳ್ಳೋದು ಮೋಕೆಡ್ ಎತ್ಕೊಳ್ಳೋದು. S B groups ಅರ್ಪಣೆ ಮಾಡ್ತಿದ್ದ ಶ್ರೀರಂಗ productions house banner ತಯಾರಾಗಿನ ಪ್ರತಿ ಪೂಜಾರಿ ಕಾವೂರು ನಿರ್ಮಾಣ, ಅಂಚನೆ ಭರತ್ ಶೆಟ್ಟಿ ಇವರೆಲ್ಲ ಕತೆ ನಿರ್ದೇಶನರು ಪಿಲಿ ಪಂಜ ತುಳು ಸಿನಿಮಾ ಬಿಡುಗಡೆ ಮಾಡ್ತಿದ್ದ ಆ ಹೊತ್ತು ಈ ಒಂದು ಸಿನಿಮಾಡು ಕರಾವಳಿ ಹನ್ನೆರಡು ಬೇರೆ ಚಿತ್ರದ ಚಿತ್ರಗಳು ಗಣ್ಯಾತಿ ಗಣ್ಯ ಕಲಾವಿದರು ರಮೇಶ್ ರೈ ಕುಕ್ಕುವಾಡಿ, ಭೋಜರಾಜ್ ರಾಮಪುರ, ಸುಂದರ ರೈ ಮಂದಾರ, ಶಿವಪ್ರಕಾಶ್ ಪುಂಜ, ರವಿರಾಮ ಪುಂಜ, ರೂಪಶ್ರೀ ಬರ್ಕಾಡಿ, ರಂಜನ್ ಬೋಳು, ಅಂಚನೆ ರಾಜ್ ಪ್ರಕಾಶ್ ಶೆಟ್ಟಿ, ಪ್ರತೀಕ್ ಪೂಜಾರಿ, ಪ್ರವೀಣ್ ಕೋಡಿಕಲ್, ಅಂಚನೆ ಲಕ್ಷಣ್ ಮಾಡುವರು, ರಾಧಿಕಾ ಉಡುಪಿ ಚಿತ್ರ ಬೆಂಬಲ ಕಲಾವಿದರು ಅಭಿನಯ ಮಾಡ್ತಿದ್ರು. ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮವನ್ನು ದೀಪ ಉದ್ದೀಪನ ಮಾಡುವ ಮೂಲಕ ಬೊಲ್ಪು ಪಾಡಿನ ಕೊಟ್ಟರು. ಮೊದಲ ಪೂಜಿತ ವಿಘ್ನ ವಿನಾಶಕ ಗಣಪತಿ ದೇವನ ಆಶೀರ್ವಾದವನ್ನು ಕೊಟ್ಟು ಈ ಸ್ಥಳ ದೇವಿ ದೇವರ ದೇವರ ಗುರಿ ಹೊರಟು ಭೂಮಿದ ಅಧಿಪತಿ ನಾಗದೇವರ, ಅಂಚನೆ ಕೇಂದ್ರ ಸ್ಥಳ ನೆರೆಯಾದ ಪಂಚತಿನ ಮುದ್ದು ಮಹಾಲಿಂಗೇಶ್ವರ ದೇವರು, ಕಲಾಮಾತೆ ಶೃಂಗೇರಿ ಶ್ರೀ ಶಾರದಾ ದೇವಿಯ, ಅಂಚನೆ ನಟರಾಜ ದೇವರನ ಆಶೀರ್ವಾದ ಕೊಟ್ಟು ಈ ಸ್ಥಳ ಸಾವಿರ ದೈವರಿನ ಅಧಿಪತಿ ಅದು ಪಂಚತಿನ ಪಂಜುರ್ಲಿ ದೈವದ ಆಶೀರ್ವಾದ ನಟ್ಟೊಂದು ಪತ್ತಿ ಪಿಂಗಾರ ಕೊರಿಯಪ್ಪನಿಗೆ ದೇವರ ಪಡೆ ಬ್ರಹ್ಮಲಿಪಿ ಕಾಲೋದು ಮುಟ್ಟ ಔಸುಗು ಪಟ್ಟ ಜೀವದ ರೆಕ್ಕೆ ಕೊರುದು ಬರಿದ ಕುರ್ಲೆಯಾದ ಮೇಲೆ ಒಂದು ಪಡ್ಡಾಯ್ದ ಬೋಗಿಡ್ದ ತಮ್ಮ ಕೊಳಿಯಂದ ಲೆಕ್ಕ ಮಣ್ಣದ ವರ್ಣ ಪುಗರ್ನ ಲೆಕ್ಕ ನಮನ ಕಾಂತಿಂದ ತಮ್ಮಲೆಯಾದ ಬೆದದ ಅಪ್ಪೆಯಾದ ಕಾಪುದಿಂದ ಕಾಪಾಡುತ್ತಿದ್ದ ನಂಚಿನ ತುಳುನಾಡದ ಪೆರುಮೆದ ಕಲೆ ಕಾರ್ಮಿಕದ ಅಪ್ಪೆ ದೇವಿ ದೇವರ ದೈವರು ಗುರಿಯರು ನೆನವರಿಕೆ ಮತ್ತೊಂದು ಸೇರಿಸಿ ಮಾತ ಗಣ್ಯಾತಿ ಗಣ್ಯರಿನ ಉಪಸ್ಥಿತಿದ ದೀಪನ್ನು ಬೊಲ್ಪು ಪಾಡಿನ ಮೂಲಕ ಪಿಲಿ ಪಂಜ ಈ ಒಂದು ತುಳು ಫಿಲ್ಮ್ ಲೋಕಾರ್ಪಣೆ ಮಾಡ್ತಿನ ಹೊರತು ಗಣ್ಯಾತಿ ಗಣ್ಯರನ್ನ ಅಮೃತ ಹಸ್ತದ ಮೂಲಕ ನಮ್ಮ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಸಮಿತಿದ ಅಧ್ಯಕ್ಷರಾದ ಪ್ರತಿದಿನ ಈಶ್ವರ ಭಟ್ ಪಂಜಿಗುಡ್ಡೆ ಆರ್ನ ಅಮೃತ ಹಸ್ತದ ಮೂಲಕ ಈ ಒಂದು ಕಾರ್ಯಕ್ರಮದ ದೀಪ ಬೊಲ್ಪು ಪಾಡಿನ ಮೂಲಕ ಕಾರ್ಯಕ್ರಮವನ್ನು ದೀಪ ಕತ್ತಲಿನಿಂದ ಬೆಳಕಿನೆಡೆಗೆ ಸದಾ ಬೆಳಕಿನೊಂದಿಗೆ. ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ. ಶಾಂತಿ. ದೀಪ ದೀಪನ ಮಂತ್ರದ ಮೂಲಕ ಇನ್ನಿತ ಈ ಕೊಟ್ಲ ಕಾರ್ಯಕ್ರಮವನ್ನು ಬೊಲ್ಪು ಪಾಡಿನ ಮೂಲಕ ದೇವರಿನ ಆಶೀರ್ವಾದ ಹೊರಟು ದೈವನಿನ ಆಶೀರ್ವಾದ ಹೊರಟು ಈ ಪಿಲಿ ಪಂಜ ಫಿಲ್ಮ್ ಅದ್ಭುತವಾದ ಮೂಡು ಬರಡು ಪಂಪದ ಪಾತ್ರದ ಹೊರಟು ಈ ಕಾರ್ಯಕ್ರಮ ಬೆಳಕಿನ ಮೂಲಕ ಬೊಲ್ಪು ಪಾಡಿನ ಚಿತ್ತಿನ ಈಶ್ವರ ಭಟ್ ಸಂಜಿಗುಂಟೆ ಶುಭ ಹಾರೈಕೆ ಮಾಡಿಕೊಂಡು. ಸೀಮಾಧಿಪತಿ ಮಹಾಲಿಂಗೇಶ್ವರ ದೇವರಿಗೆ ಸಾಷ್ಟಾಂಗ ನಮಸ್ಕರಿಸುತ್ತಾ, ಇಲ್ಲಿ ಸೇರಿದ ಎಲ್ಲ ಮಿತ್ರವೃಂದಕ್ಕೆ ನಮನವನ್ನು ಸಲ್ಲಿಸುತ್ತಾ, ಈ ಒಂದು ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಮ್ಮೊಂದಿಗಿರುವ ನನ್ನ ಮಾರ್ಗದರ್ಶಕರು, ಪುತ್ತೂರಿನ ಮಾಜಿ ಶಾಸಕರು ಆದ ಶಕುಂತಲಾ ಶೆಟ್ಟಿಯವರೇ, ಇಲ್ಲಿ ಸೇರಿರುವ ಎಲ್ಲ ಬಂಧು ಮಿತ್ರರುಗಳೇ, ಇವತ್ತು ನಮ್ಮ ಭರತ್ ಶೆಟ್ಟಿ ನಿರ್ದೇಶನದ ಪಿಲಿಪಂಜ ಎಂಬ ಸಿನಿಮಾ ಇವತ್ತು ನಮ್ಮ Balakrishna ಶೆಟ್ಟಿಯವರ ಒಂದು ನೇತೃತ್ವದಲ್ಲಿ ಇವತ್ತು ಇಲ್ಲಿ ಬಿಡುಗಡೆಗೊಂಡಿದೆ. ಭಾಳ ಸಂತೋಷ ಆಯಿತು. ನಮ್ಮ ಪುತ್ತೂರಿನವರೇ, ನಮ್ಮ ತುಳು ಭಾಷೆಯವರೇ ಮತ್ತು ನಮ್ಮವರೇ ಆದ ಬಾಲಕೃಷ್ಣ ಶೆಟ್ಟಿಯವರ ನೇತೃತ್ವದಲ್ಲಿ ಇವತ್ತು ಈ ಸಿನಿಮಾ ಬಿಡುಗಡೆಗೊಳ್ಳಲಿದೆ. ಬಹಳ ಸಂತೋಷದ ವಿಚಾರ ಇದು. ಮುಂದೆ ಉತ್ತರೋತ್ತರ ಅಭಿವೃದ್ಧಿಯಾಗಲಿ, ಇನ್ನೂ ಹೆಚ್ಚಿನ ರೀತಿಯಲ್ಲಿ ಇವರಿಂದ ಸಿನಿಮಾವು ಬಿಡುಗಡೆಯಾಗುವಂಥ ಯೋಗ ಭಾಗ್ಯವನ್ನು ಆ ಮಹಾಲಿಂಗೇಶ್ವರ ದೇವರು ಕರುಣಿಸಲಿ. ಹಾಗೆ ಮಹಾಲಿಂಗೇಶ್ವರ ದೇವರ ಹತ್ರ ಇವತ್ತು ನಾನು ಬೆಳಿಗ್ಗೆ ಪ್ರಾರ್ಥನೆಯನ್ನು ಮಾಡಿ ಅವರಿಗೆ ಆರೋಗ್ಯ, ಅವರ ತಂಡಕ್ಕೆ ಆರೋಗ್ಯ, ಭಾಗ್ಯ ಮತ್ತು ಇನ್ನೂ ರಾಜ್ಯ ಮಟ್ಟದಲ್ಲಿ ಈ ಸಿನಿಮಾ ತಂಡ ಮಿನುಗುವಂತೆ ಆಗಲಿ ಅಂತೇಳಿ ಮಹಾಲಿಂಗೇಶ್ವರ ದೇವರ ಹತ್ರ ಪ್ರಾರ್ಥಿಸುತ್ತಾ ನಾನು ಈ ಒಂದು ಪ್ರಸಾದವನ್ನು ಅವರಿಗೆ ತಂದುಕೊಟ್ಟಿದ್ದೇನೆ. ಅವರು ಈ ಪ್ರಸಾದವನ್ನು ಸ್ವೀಕರಿಸಬೇಕಾಗಿ ಕೇಳಿಕೊಳ್ತೇನೆ. ಶುಭ. ಅಂಚನೆ ಇನ್ನೋರ್ವ ಹಿರಿಯ ರಾಜಕೀಯ ಧುರೀಣರತ್ನ ಚಿತ್ತನ ರಾಧಾಕೃಷ್ಣ ರೈ ಗುಡಿಯಾರ್. ಪ್ರಥಮವಾಗಿ ನಮ್ಮ ಸೀಮೆ ದೇವರಾದ ಮಾಲಿಂಗೇಶ್ವರ ದೇವರಿಗೆ ವಂದನೆಯನ್ನು ಮಾಡುತ್ತಾ, ನಾವೆಲ್ಲರೂ ನಂಬಿಕೊಂಡು ಬರುತ್ತಿರುವಂಥ ದೈವ ದೇವರುಗಳ ಆಶೀರ್ವಾದವನ್ನು ಪಡ್ಕೊಂಡು, ಈ ದಿವಸ ನೂತನವಾಗಿ ಪ್ರಾರಂಭವಾಗಲಿರುವ ಪಿಲಿಪಂಜ ಹೊಸ ಒಬ್ಬ ನಿರ್ದೇಶಕನ ಮುಖಾಂತರ ಈ ಚಲನಚಿತ್ರ ಇವತ್ತು ನಿರ್ದೇಶನಗೊಂಡಿದೆ. ಭರತ್ ಶೆಟ್ಟಿ ಎಂಬ ನಮ್ಮ ಪುತ್ತೂರಿನ ಒಬ್ಬ ಯುವಕ ಈ ಚಲನಚಿತ್ರವನ್ನು ನಿರ್ದೇಶಿಸಿ ಇವತ್ತು ಎಲ್ಲ ಪುತ್ತೂರಿನ ಜನತೆಗೆ ಪ್ರದರ್ಶಿಸಲಿಕ್ಕಾಗಿ ಇವತ್ತು ಈ ದಿವಸ ಪ್ರಾರಂಭವನ್ನು ಮಾಡ್ತಾ ಇದ್ದಾರೆ. ಒಂದು ಚಲನಚಿತ್ರ ಮಾಡಬೇಕಿದ್ರೆ ಖಂಡಿತವಾಗಿಯೂ ಅದರಲ್ಲಿ ತೆರೆಯ ಹಿಂದೆ ಭಾಳ ಕಷ್ಟವನ್ನು ನಾವು ಅನುಭವಿಸುವುದನ್ನು ನಾವೆಲ್ಲ ಕಂಡಿದ್ದೇವೆ. ಒಂದು ಚಲನಚಿತ್ರ ಮುಗಿಯುವ ಸಂದರ್ಭದಲ್ಲಿ ಅವರು ಒಂದು ರೀತಿಯ ದೊಡ್ಡ ಸಾಹಸವನ್ನೇ ಕೈ ಹಾಕಿ ಆ ಸಾಹಸದಿಂದ ಹೊರಗೆ ಬರುವುದನ್ನು ಕಂಡಿದ್ದೇವೆ. ಆದರೆ ಅದರ ಫಲಿತಾಂಶವನ್ನು ಕಂಡುಹುಡುಕೋದು ಈ ದಿವಸದಿಂದ ಪ್ರಾರಂಭ ಆಗೋದು. ಈ ದಿವಸ ಜನರಿಗೆ ಅದು ಮೆಚ್ಚುಗೆ ಆದರೆ ಮುಂದಿನ ದಿವಸಗಳಲ್ಲಿ ಅವರು ಮಾಡಿದಂಥ ಆ ಒಂದು ಶ್ರಮ, ಅವರು ಮಾಡಿದಂಥ ಫಲಪ್ರದ ಎಲ್ಲ ಇವತ್ತು ಫಲಪ್ರದವಾಗಿ ಕಾಣುವುದನ್ನು ನಾವು ಕಾಣ್ತೇವೆ. ಆದ್ದರಿಂದ ಅವರಿಗೆ ಮುಂದಿನ ದಿವಸಗಳಲ್ಲಿ ನಾವೆಲ್ಲ ಪುತ್ತೂರಿನ ಜನತೆ, ಈ ಪುತ್ತೂರಿನ ಈ ಭಾರತ ಟಾಕೀಸಲ್ಲಾದರೂ ಎಲ್ಲ ಜನರು ಈ ಪುತ್ತೂರಿನ ಒಬ್ಬ ನಿರ್ದೇಶಕರ ಮುಖಾಂತರ ಮಾಡಿದಂಥ ಈ ಚಲನಚಿತ್ರ ಉತ್ತಮ ರೀತಿಯಲ್ಲಿ ಪ್ರದರ್ಶನಗೊಂಡು, ಈಗಾಗಲೇ ನಾವು ಆ ಒಂದು ಪ್ರೀಮಿಯರ್ ಶೋಗೆ ನಮ್ಮನ್ನು ಕರೆದಿದ್ದರು. ಕಾರಣಾಂತರದಿಂದ ನಮ್ಗೆ ಯಾರಿಗೂ ಬರಲಿಕ್ಕೆ ಆಗಿಲ್ಲ. ಆದರೂ ನಾವು ಅದರ ಬಗ್ಗೆ ಕೇಳಿದಾಗ ಉತ್ತಮ ಪ್ರತಿಕ್ರಿಯೆಯನ್ನು ಅದನ್ನು ನೋಡಿದವರು ನಮಗೆ ತಿಳಿಸಿದರು. ಆದ್ದರಿಂದ ಖಂಡಿತವಾಗಿಯೂ ಈ ಚಲನಚಿತ್ರ ಮುಂದಿನ ದಿವಸಗಳಲ್ಲಿ ಅವರು ಹಾಕಿದ ಹಣಕ್ಕೆ ಯಾವುದೇ ರೀತಿಯ ಕೊರತೆಯನ್ನು ಬರದೆ ಮುಂದಿನ ದಿವಸಗಳಲ್ಲಿ ಅವರಿಗೂ ಕೂಡ ಯಾವ ನಿರ್ದೇಶಕರಿರಲಿ, ನಿರ್ವಾಹಕರಿರಲಿ, ಅದರಲ್ಲಿ ಮಾಡಿದಂಥ ಪಾತ್ರಧಾರಿ ಆಗಲಿ, ಎಲ್ಲರಿಗೂ ಆ ಭಗವಂತ ಪೂರ್ಣ ರೀತಿಯ ಆಶೀರ್ವಾದವನ್ನು ಮಾಡಿ ಅವರಿಗೆ ಉಜ್ವಲ ಭವಿಷ್ಯವನ್ನು, ಈಗಾಗಲೇ ನಮ್ಮ ಈಶ್ವರ ಭಟ್ರು ಹೇಳಿದಾಗೆ ನಾವೆಲ್ಲ ನಂಬಿಕೊಂಡು ಬರುವುದು ಮಾಲಿಂಗೇಶ್ವರ ದೇವರನ್ನು, ಅವರ ಪೂರ್ಣ ಆಶೀರ್ವಾದ ಎಲ್ಲ ತಂಡಕ್ಕೆ ಇರಲಿ ಎಂಬ ಮಾತನ್ನು ಹೇಳ್ತಾ, ನನಗೆ ಅವಕಾಶ ಕೊಟ್ಟಂಥ ಎಲ್ಲ ಚಿತ್ರತಂಡದ ಎಲ್ಲ ನಿರ್ದೇಶಕರಿಗೆ, ಅದೇ ರೀತಿ ಎಲ್ಲ ತಂಡದವರಿಗೆ ವಂದಿಸ್ತಾ ನನ್ನ ಮಾತುಗಳಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಹಾಗೆಯೇ ಹಿರಿಯರು ಮಾಜಿ ಶಾಸಕಿ ಶಕುಂತಲಾ ಶೆಟ್ಟಿ ಶುಭ ಹಾರೈಕೆ. ಮಾಲಿಂಗೇಶ್ವರ ದೇವರಿಗೆ ಅಂಚನೆ ಉಳ್ಳಾಲ್ಜ ಮಗ ಸುರೂಟು ಕೈ ಮುಗಿದು ಪ್ರಸಾದನೆ ಕೊಡ್ತೇರು. ಬಹುಶಃ ಪಿಲಿ ಪಂಜ ಇಡೀ ಮಾಲಿಂಗೇಶ್ವರನ ಅನುಗ್ರಹಡ್ ಲೋಕ ಲೋಕ ಪುದರ್ ಪೋವು ಒಂದು ಪನ್ಪುನ ವಿಶ್ವಾಸದೊಟ್ಟಿಗೆ ಪ್ರಸಾದ ಕೊಡ್ತೇರು. ಇನಿ ಈಶ್ವರ ಭಟ್ರು ಉದ್ಘಾಟನೆ ಮಲ್ತೇರು. ಈತು ಜನ ನಮ್ಮ ಇನಿ ಸೇರೊಂದ ತುಳುತ್ತ ಸಿನಿಮಾಲು ಮೇಲ್ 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 ದಿನಂಪ್ರತಿ ಬಿಡುಗಡೆ ಒಂದುಂಡು. ಐಟ್ಲ ನಮ್ಮ ಪುತ್ತೂರ್ದ ಜವಾನ್ಯರೆ ಬೇರೆ ರಮೇಶ್ ಕುಕ್ವಳ್ಳಿ ಮಾತೆರ್ಲ ಏರು ಆ್ಯಕ್ಟರ್ನಕ್ಲ ಅವಾರ್ಡ್ ಐಟ್, ಪ್ರೊಡ್ಯೂಸರ್ನಕ್ಲ ಅವಾರ್ಡ್, ಪೂರಾ ಡೈರೆಕ್ಟ್ರ್ ಪೂರಾ ಪುತ್ತೂರು ದಾಖಲು ಬಂದಾಗ ಐಟೊಂಜಿ ನಂಗೆ ಹೆಮ್ಮೆ ಪುದಾರ್. ದಯವಣ್ಣ ನಮ್ಮ ಜವನೇರು ಇನಿ ಸಮಾಜೋಡು ಎಡ್ಡೆ ಕೆಲಸ ಮಲ್ಪೇರು, ಆಕ್ಲೆನ ಪ್ರತಿಭೆನು ತೋಜಬೇರೆಂದು. ಈ ಪಿಲಿಪಂಜ ಪಿಲಿಪಂಜ ಪಿಲಿತ ಉಗುರು ದುಮ್ಮು ಮಾತೆರೆಗಳು ಪಿಲಿತ ಉಗುರೆ ಬೋಡೈನಿ. ಇನಿ ಆ ಪಿಲಿತ ಪಂಜ ಬಾರಿ ಎಡ್ಡೆ ಪುದರ್ ಪಡೆವಾಡು ಮಸ್ತ್ ದಿನ ಬಲಿಪಡು ಪುದರ್ಗತ್ತು ಫುಲ್ ಅದು ದಿನೋಲ ಜನಕ್ಕುಲು ಉಮೇದುಡು ತೂಪಿಲ ಕಾವಡು. ಕಲಾವಿದರಿಗೆ ಐಟು ಪಾತ್ ಮಂದು ಮಲ್ತನ, ನಿರ್ದೇಶನ ಮಲ್ತನ ಅತಂಡ ಏರೇರೇಟ್ ಬಾಗಿಲಾತೆರ ಅಕ್ಲೆಗ್ ಪೂರ ತೃಪ್ತಿ ಆಪುನಂಚಿನ ಒಂಜಿ ಅವಕಾಶ ಆವಡ್ ಅಕ್ಲು ರಾಧೆ ಪನ್ಲೆಕ ಅಕ್ಲು ಪಾಡ್ನ ದುಡ್ಡು 10 ಪಟ್ಟು 50 ಪಟ್ಟು 100 ಪಟ್ಟು ಬುಳೆದು ಬೊಕ್ಕಲ ಬೊಕ್ಕಲ ಹೆಚ್ಚಿಗೆ ಅವಕಾಶ ಕಲಿಗೆ ಮಲ್ಪುನಂಚಿನ ಅವಕಾಶ ತಿಕ್ಕಣಂದು ದೇವರಡ ನಟ್ಟೊಂದು ಮಾತೆರೆಗೆ ದೇವಡ ಶುಭಾಶಯ. ಅವು ಮಹಾಲಿಂಗೇಶ್ವರ ದೇವರು ಸರ್ವ ಧರ್ಮ ಸಮನ್ವಯದ ದೇವರು. ಇನಿ ಮುಲ್ಪ ಸೇರಿನಂಚಿನ ನಿಗ್ಲು ಮಾತಿರ್ಲ ಹಿರಿಯಾಕ್ಳು ಕಿರಿಯಾಕ್ಳು ಈ ನಾಡದ ಮುತ್ತುಲು. ಇನಿ ನಮ್ಮ ಯುವ ಕಲಾವಿದರು ಅಗಲ ಒಂಜಾತ್ ಕನ ಉಂಡು, ಒಂಜಾತ್ ಸಾಧನೆ ಉಂಡು. ಆ ನೆಲೆಟ್ ಬೇತೆ ಬೇತೆ ಸಿನಿಮಾಗಳನ್ನು ಕೊಡತದ ಸಮಾಜ ಒಂಜಿ ನೀತಿ ಕೊರಪುನಂಚಿನ ಕೆಲಸ ಮಾಡ್ತದೊಂದಿರು. ಅಂಚಿನ ಕಲಾವಿದರು ನಂಗೆ ದೇವರಿಗೆ ತೋಜಿಬೇರು. ದಯಪಂಡ ಕಲೆ ಕಲಾಮಾತೆ ಇಂಚಿನ ವ್ಯಕ್ತಿಗಳ ದುಂಬು ಆ ಪಾತ್ರದ ಹೊರಟು ಅಥವಾ ಅಗಲ ಅಭಿನಯದ ನೆಟ್ಟು ಬನ್ನಾಗ ಅಕ್ಕಲು ನಂಗೆ ಮಾತ್ರ ಒಂದು ಆದರ್ಶ ಆಪಿರು. ಈ ನೆಲೆಟ್ ಪಿಲಿ ಪಂಜಾಬ್ ಅಂಚಿನ ಒಂಜಿ ವಿನೂತನ ಚಿತ್ರ ಇನಿ ನಾಡಗ ಬೊಲ್ಪು ಬರೋಂದುಂಡು. ನಮ್ಮ ಇನ್ನು ಪ್ರೀಮಿಯರ್ ಶೋನ ಮಾತ ತೂದ ಕೇಂದ ಎಡ್ಡೆ ಕತೆ ಭರತ್ ಶೆಟ್ಟಿ ಐನ ಭಾರಿ ಶೋ ಕೂಡ ಆ ಕಥೆನ ಮುಡೆದು ಇಂಚನೆ ಆವಡ ಒಳ್ಳೆ ಕಡೆಗೆ ಏತೋ ಪುಣೆನ ಒಂಜಿ ಕಲಾವಿದ ಯಾರು. ಅವೇ ರೀತಿ ಇನಿ ಪೃಥ್ವಿಕ್ ಪೂಜಾರಿ ಕಾವೂರು ಆರು ನಿರ್ಮಾಣ ಮಾಡ್ತೀರ, ದುಡ್ಡು ಪಾಡ್ತೀರಿ. ದಯಪಂಡ ದುಡ್ಡು ಅನ್ಪುಣವು ದುಡ್ಡುದ ಪಿರವಡ ನಮ್ಮ ಪೋಪುಣ ಆಯ್ತು. ನಮ್ಮನ ಕೆಲಸಗೂ ದೇವಿರ ಕುರುಪುಣಂಚಿನ ಪ್ರತಿಫಲನೆ ದುಡ್ಡು. ಇನ್ನು ಎಡ್ಡೆ ಆಯ್ನಂಚಿನ ಒಂಜಿ ಕಂಟೆಂಟ್ ಸಂದೇಶದ ಚಿತ್ರಣ ಕೊರಂಡ ದುಡ್ಡು ಬರ್ಪುಂಡು. ದುಡ್ಡುಗಾತ ನಮ್ಮ ಕೆಲಸ ಮಲ್ಪಡತ್ತೆ. ನಮ್ಮ ಕಲಾವಿದರು ಪೂರ ಅಕಲು ಎಡ್ಡೆ ಭಾವನೆಡು ಎಡ್ಡೆ ಒಂಜಿ ನೆಲೆಟು ಸಮಾಜವನ್ನು ಒಂಜಿ ಎಡ್ಡೆ ಮಲ್ಪುಡು, ಸಮಾಜಕ್ಕೆ ಒಂಜಿ ಎಡ್ಡೆ ಆದರ್ಶನ ಕೊಡ ನೆಲೆಟು ಇಂಚಿನ ಚಿತ್ರವನ್ನು ಕೊಡ್ತೀರಿ. ಅವೇತೋ ಚಿತ್ರೊಳಗು ನಮ್ಮ ಪುತ್ತೂರದ ಮಣ್ಣು ಸಾಕ್ಷಿಯಾದುಂಡು. ಅಂಚನೆ ಪಿಲಿಪಂಜಲ ಇಡೀ ನಾಡೋರ್ಮೆ ಬೆಳಗಡು ವಿಶ್ವೋಡು ಅವು ಕೀರ್ತಿ ಪಡೆಯುಡ ಬಣ್ಣದ ಹಾರೈಕೆ ಮಲ್ತೊಂದು ನಂಕ್ ದೇವರು ನಲಾತಿಂಚ ಸೇರುಣಂಚಿನ ಅವಕಾಶ ಕೊರಡ ಪಣ್ಣಂದು ಏನ ತುಳುವಪ್ಪೆಗ್ ನಮ್ಮನ ಮಾತ ಸರ್ವ ದೇವರುಗಳ ತಲೆಬಾಗದು ಏನ ವಂದನೆ ಸಲ್ಲಿಸಂಪೆ ಸೊಲ್ಬೇರು. ಶಿವರಾಮ ಆಳ್ವ ಹಾರೈಕೆದ ಮಾಲಿಂಗೇಶ್ವರ ದೇವರಿಗೆ ಅಡ್ಡಬೂರೊಂದು ನಮ್ಮ ಇನ್ನು ಉದ್ಘಾಟನೆ ಮಂತ್ರಿ ಅಂಚಿನ ಈಶ್ವರ ಭಟ್ರು, ಅಂಚನೆ ಎಂಗ್ಲ ಮಾರ್ಗದರ್ಶಕರು ಆಯಿನಂಚಿನ ಸಕ್ವಕ್ಕ, ಅಂಚನೆ ಹಿರಿಯರ ಆಯಿನಂಚಿನ ಬುಡಿಯ ರಾಧಾಕೃಷ್ಣ ರೈಕ್ಲು, ಅಂಚನೆ ನಾರಾಯಣ್ ರೈ ಕುಕ್ವಳ್ಳಿ, ಅಂಚನೆ ಕಲಾವಿದರಾಯಿನಂಚಿನ ಸುಂದರ್ ರೈ, ಅಂಚನೆ ರವಿ ರಾಮಕುಂಜ ಮೆಕ್ಲನ ದುಂಬುಡು ತಿಂಚಿ ನಾಟಕ ಎಂಗ್ಲ ತೂವೊಂದು ಬತ್ತನ ಅಂಚಿನ ವ್ಯಕ್ತಿಲು. ಇನಿ ಮುಲ್ಪ ಪಿಲಿ ಪಂಜಾಬ್ ಅನ್ಪುಣ ಭರತ್ ಶೆಟ್ಟಿ ಇಂಬೇರ್ನ ನಿರ್ದೇಶನಡು ಇನಿ ಪಿಕ್ಚರ್ ಮುರಣಿ ಪ್ರೀಮಿಯರ್ ಶೋ ಮುಲ್ಪ ಮಂತೇರು. ಆ ಪ್ರೀಮಿಯರ್ ಶೋಗೆ ರಾಧನೆ ಕಡೆ ಪಂಡೇರು ಎಂಕ್ಲ ಮಾತ ಬರೋಡಿತ್ತು ನಾನು ಕಾರಣ ಅಂತ ಬರಲಾಯ್ಜಿ. ಆಂಡ ಯಾನ ಏಪಲ ಪಣೋಯ್ತೆ ತುಳು ಪಿಕ್ಚರ್ನ ನಮ್ಮ ಸಪೋರ್ಟ್ ಮನ್ಪೊಡು, ಪ್ರೀಮಿಯರ್ ಶೋ ಮನ್ಪೊಡು. ಪ್ರೀಮಿಯರ್ ಶೋರು ನಮ್ಮ ಏತ್ ಜನಕ್ಳಿಗೆ ಮೆಸೇಜ್ ಕೊರ್ಪಣ, ಪ್ರೋತ್ಸಾಹ ಕೊರ್ಪೇಣ ಅವು ಮಾತೈಕ್ಲ ಗೊತ್ತಾಣದಂಡ ಈ ಪಿಕ್ಚರ್ ತುಯರ ಬರ್ಪೇರು. ದಯಬಂಡ ಜನಕ್ಲುನ ಇನಿ ಮೀಡಿಯಾ ಮುಖ್ಯ ಮಾಧ್ಯಮ ಮಿತ್ರರು ಉಳ್ಳೇರು, ಮಾಧ್ಯಮದಕ್ಲು ನಮ್ಮ ತುಳು ನಾಡದ ಮಾಧ್ಯಮ ಮಿತ್ರರು ಇನ್ನು ಬ್ಯಾಂಗ್ಳೂರು ಉಳ್ಳೇರು, ಮಾತಾ ತಿಗಡ್ಲ ಉಳ್ಳೇರು, ಅಕ್ಲು ಪ್ರಚಾರ ಕೊರೋಡು. ಐಕ್ ಮಾಧ್ಯಮದಕ್ಲಿನ ಸಪೋರ್ಟ್ ಮುಖ್ಯ. ದಯಬಂಡ ಇನಿ ಹೇಮ ಜಯರಾಮ್ ಉಳ್ಳೇರು, ಆರು ನಾ ತೂನಗ ಫೇಸ್ಬುಕ್ ನದಿಕ್ಲು ಎಪ್ಪಲ ತೂಂದಿಪ್ಪಾರು. ದಯಬಂಡ ಏ ಹೆಜ್ಜೆ ಬಂಡದ ಇಪ್ಪುಡು ಒಂದು ಪಿಲಿ ಒಂದು ಪಿಲಿ ಪಂಜ ಆರ್ನ ಮತ್ತು ಮೆಸೇಜ್ ಕೆಲವು ಇಪ್ಪುಡು ಅವ ಅಂಚನೆ ಈ ಪಿಲಿ ಪಂಜ ಪನ್ಪುಣ ಮಣಿ ಧರ್ಮ ದೈವ ಅಂತೇಳಿ ಧರ್ಮ ಚಾವಡಿ ಐಟ ನಮ್ಮ ಬೇರೆ ನಿತಿನ್ ಕುಕ್ಕಳ್ಳಿ ಆರ್ನ ನಿರ್ದೇಶನ ಹಿಡ್ಕೊಂಡು ಅಂಚಿನ ಪಿಕ್ಚರ್ ಅವು ಆಯ್ನಾದ ಒಂದು ಆತು ದಿನ ಬಳಿತದುಂಡು. ಇನಿ ಪಿಲಿ ಪಂಜ ದಯಬಂಡ ಯಾನ ತುಳುತ ರಾಧನ್ನೇ ತುಳು ನಾಟಕನೇ ಬರೆಯೊಂದಿತ್ತಾರೆ ಎಂಕ್ಲ ಎಲ್ಲಿ ಪುಣಗ ನಾಟಕನೇ ಬರೆಯಿನಾರು ಬುಡಿಯ ರಾಧಾಕೃಷ್ಣ ರೈಕ್ಲು. ಅಂಚನೆ ನಮ್ಮ ಎಂಕ್ಲ ಸುಂದರ ರೇಮಂದರೆ ಹೈಸ್ಕೂಲ್ ತಿಂಚಿ ತೂವೊಂದಿತ್ತು ಎಂಕ್ಲ ಒಟ್ಟಿಗೆ ಇತ್ತನಾಗ್ಲಿ. ಆರು ಈತ ಮಲ್ಲ ಕಲಾವಿದರ ಅಪರಿಂದ ಎಂಕ್ಲೆಲ್ಲ ಗೊತ್ತಿಜ್ಜಾನ ಇದ್ದಾನೆ ಆರ್ನೊಟ್ಟಿಗೆ ಎಲ್ಲ ಪೋತುವೆ ಇಡೀ ಅಂಚಿನ ಮಾತ ಕಲಾವಿದರನೊಟ್ಟಿಗೆ ನಿಂಗೆ ತಿಕ್ಕುಣ ಭಾಗ್ಯ. ಇನಿ ಒಂಜಿ ಆಫೀಸರ್ ನಾಗೇಶ್ವರ ಉಳ್ಳೇರು ಇಂದು ಮಾತ ಮಿಕ್ಲು ಬರ್ಪಣೆಂಡ ಅಂಚನೆ ಬೇರೆ ಉಳ್ಳೇರು ಎಂ ಪಿ ಅಬ್ಬೋಕಾರ್ ಬೇರೆ ದಯಂಡ. ಈ ತುಳು ಪಿಕ್ಚರ್ ಬಂಡ ಮಾವಂತೇರೆಲ್ಲ ಒಂಜಿ ಸೇರ್ಸಾದ ಮನಪುಣ ಅಂಚಿನ ಪಿಕ್ಚರ್. ನಮ್ಮ ತುಳುನಾಡದಾಗ್ಲು ಕನ್ನಡకు ಪೋಡಂಡ ಈ ತುಳು ಪಿಕ್ಚರ್ ಹಿಟ್ ಆವಡು. ಹಿಟ್ ಆನದಂಡ ಈ ಕಲಾವಿದರನ್ನು ಬುಕ್ಕ ಕನ್ನಡದಕ್ಲು ಲೆಪ್ಪೇರು. ಇತ್ತೆ ಕಣ ಹಿಂದಿಗೆ ಪೋಯಿನ ಸುನೀಲ್ ಶೆಟ್ಟರೇ ಜೈ ಮನ್ಪುಡ ಪಿಕ್ಚರ್ ಮಂತೇರು ಬಂಡ ತಿಂಗಳ ತುಳುನಾಡದ ತುಳು ಭಾಷೆದ ಬಗ್ಗೆ ಪ್ರೀತಿಡ್ ಮಂತನೆ. ಅಂಚನೆ ಮಿಕ್ಲು ಇತ್ತೆ ಕಲಾವಿದರು ನಮ್ಮ ಮಿತ್ತು ಪೋಡುದಂಡ ಈ ತುಳು ಭಾಷೆನ ನಾವು ಬೊಳೆಪೋಡು ಬೊಳೆಪೋಡು ಇಂಚ ಬಂಡ ನಮ್ಮ ಪ್ರತಿ ಊರಿಲ ಸಪೋರ್ಟ್ ಕೊರಡು. ಯಾನ್ ಮುರಣಿ ಪನ್ಲೆ ಕೊನೆ ಪ್ರೀಮಿಯರ್ ಶೋ ನಮಗೆ ಏತ್ ಸಪೋರ್ಟ್ ಕೊರಿಯ ಆತ ಪಿದೈ ಮೆಸೇಜ್ ಪೋಪುಂಡು. ಈ ಪಿಕ್ಚರ್ನ ತುಯ್ಯರ ಜನಕ್ಕಲು ಬರ್ಪೇರು. ಇಂದು ನನ ಅದು ನಮ್ಮ ದಕ್ಷಿಣ ಕನ್ನಡಡು 20 ಲಕ್ಷ ಜನವುಳ್ಳ 30 ಲಕ್ಷ ಜನವುಳ್ಳ ನಮ್ಮ ಪನ್ಪ ಆಂಡ ಪಿಕ್ಚರ್ ತೂಪುನಲ್ಲಿ ಏತ್ ಜನ ನಮ್ಮ ತುಳುತಿಗೆ ಸಪೋರ್ಟ್ ನಮ್ಮ ಕನ್ನಡ ಹಿಂದಿಗೆ ತೂಯರ ಪೋಪ ತೂಕ ಮಾತೆಲ್ಲ ತೂಕ ನಮ್ಮ ತುಳುನು ಬೊಳೆಪಾಗ ಫಸ್ಟ್ ನಮ್ಮ ತುಳುನಾಡಲ್ಲಿ ಪುಟ್ಟದ ತುಳುನು ಬೊಳೆಪಾಗ ನೆನ್ನೆ ಬೊಳೆಪಾದ ಬುಕ್ಕ ಕನ್ನಡಗ ಇಂಗ್ಲೀಷ್ಗ ಹಿಂದಿಗ ಮಂತ ಪೋಯ್ ಐಕ್ ನಮ್ಮ ಸಪೋರ್ಟ್ ಕೊರೊಡು ಇನಿ ಮೆಕ್ಲು ಮಂತ್ರಂಚಿನ ಪಿಕ್ಚರ್ ಭರತ್ ಶೆಟ್ರನ ನಿರ್ದೇಶನಡು ಆ ಮಂತ್ರಂಚಿನ ಪಿಕ್ಚರ್ ನನಾತ್ ದಿನ ಬಲಿಪಾಡು ಎಂಕ್ಲ ಪೂರ ಸಹಕಾರನು ನನ್ನ ಹೂವೇ ಪಿಕ್ಚರ್ ಬತ್ತನಲ್ಲ ಏನು ರಾಧನ ಎಂಕ್ಲ ಪಾತೆರ ಬೊಲ್ಪುಲವರ ಪಾತೆರ್ಯ ಎಂಕ್ಲ ಸಪೋರ್ಟ್ ಉಂಡು ಅಂದದು ಸಕ್ವಕ್ಕ ನಟಿ ಕಂಚಿಲ್ದ ಬಾಲೆ ಪಿಕ್ಚರ್ ಬಂದಾಗ ಸಕ್ವಕ್ಕನ ಪಿಕ್ಚರ್ ತೂಡು ಮಯೂರ ಥಿಯೇಟರ್ ಅಪ್ಪ ಎಂಕ್ಲ ಪೋಯಿನಕ್ಲು ಅಂಚಿನ ನಟಿ ನೀವು ಉಲ್ಲೇರು ಆರು ಆರೆಲ್ಲ ನಿರ್ದೇಶಕರ್ಲ ಅವಳಿ ಪ್ರೊಡ್ಯೂಸರ್ಲ ಅವಳಿ ಅಂಚಿನ ಒಂಜಿ ತಾಕತ್ ಇತ್ತು ಒಂಜಿ ಮೈಲೆ ನಮ್ಮೊಟ್ಟಿಗೆ ಉಲ್ಲೇರು ಅಂಚದವರ ನಮ್ಮ ಪೂರ ಈ ಪಿಲಿ ಮಂಜನ ಬಲಪಾಗ ನಮ್ಮ ಪೂರ ಸಹಕಾರ ನಿಕ್ಲೆ ಉಂಡು ಆ ಮಾತ ದೇವ ದೇವರೇ ಕೈ ಮುಗಿಯೊಂದು ಎನ್ನ ರಡ್ಡು ಪಾತ್ರ ಉಂದು. ಪಿಲಿ ಪಂಜ ಆಂತೆನದ ಮನಸ್ಸು ಗೆಂದು ನಿಂತಿನ ಅದ್ಭುತ ನಿಂತಿನ ಚಲನಚಿತ್ರ ಮೂಡು ಬರಡು ಪಂಚಿನ ಮೊದಲ ಪಾತ್ರದ ನುಡಿದ ಹೊರಟು ಹಿರಿಯಗಳ ಸೊನ್ನೆ ಸಂದೈತ ಸರ್ ಅಂಚನೆ ನಾನು ದುಂಬುಗು ಆರ್ಯಾಪು ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಶ್ರೀ ನಾಗೇಶ್. ಆತ್ಮೀಯರೇ, ಪಿಲಿಪಂಜ ಚಿತ್ರದ ಬಿಡುಗಡೆದ ಈ ಸಂದರ್ಭಡು ಸಭಾವೇದಿಕೆ ಉಪಸ್ಥಿತ ಮಾನ್ಯ ಮಾಜಿ ಶಾಸಕರೇ, ಎನ್ನ ಊರ್ದಾಕ್ಲೆ ಆರ್ಯ ಗ್ರಾಮ ಪಂಚಾಯತ್ ರಡ್ಡ ಜನ ಗಣ್ಯರೇ, ಅಂಚನೆ ಮಾ ಸಾಹಿತಿಗಳೇ, ಅಂಚ ಸೇರಿದನಂಚಿನ ಮಾತು ಬಂಧುಲೆ, ಪಿಲಿಪಂಜ ಹೊಸ ಪ್ರಯತ್ನ ಪುತ್ತೂರು ಇಡೀ ದಕ್ಷಿಣ ಜಿಲ್ಲೆಡೆ ಒಂಜಿ ಹೊಸ ಪ್ರಯತ್ನಗೆ ಏಪಲ ಪುದರ್ ಪೋಯಿ ನಾವು. ದಕ್ಷಿಣ ಜಿಲ್ಲೆಡೆ ಪುತ್ತೂರು ತಾಲೂಕು ಪ್ರತಿ ಕ್ಷೇತ್ರಡ್ಲ ಮಿಂಚುನ ಒಂಜಿ ತಾಲೂಕು ಐಟ್ ವಿಶೇಷವಾದ ಚಲನಚಿತ್ರ ರಂಗಡ್ಲ ಇನಿ ಭರಶೆಟ್ಟಿ ನಮ್ಮ ಊರ್ದಾರೆ ಆರೊಂಜಿ ಪ್ರಯತ್ನ ಮಂತ್ ಈ ಚಿತ್ರ ಮಂತುದುಲ್ಲೇರು. ಅಂಚನೆ ಆಕ್ಟ್ ಮನ್ಪುನ ನಟರ್ಲ ನಮ್ಮ ಊರ್ದಾಕ್ಲೆ ಒಂದು ಖುಷಿ ಕೊರ್ಪು ನಾವು. ಒಂದು ನಮ್ಮ ದಾಯಪಂಡ ತುಳು ಚಿತ್ರ ಮಂತನ ಮಾತ್ರ ನಮ್ಮ ತುಳುನಾಡ್ದ ಬೇತೆ ಬೇತೆ ಕಲಾವಿದರನ್ನ ಅವಕಾಶ ತಿಕ್ಕೊಂಡು ಇನಿ ಕನ್ನಡಡು ಸೂಪರ್ ಹಿಟ್ ಆಯ್ನ ಅಥವಾ ಇನಿ PAN India film ಆದ ರೈಸೂನಂಚಿನ ಭಾರಿ ಚಿತ್ರಡು ಪೂರ ನಮ್ಮ ತುಳುನಾಡ್ದಾಕ್ಲೂ ಇಲ್ಲೇರು. ಒಂದು ಖುಷಿ ಇತ್ತ ವಿಚಾರ. ಇಂಚಿಪ್ಪೋಗು ನಮ್ಮ ತುಳು ಕನ್ನಡ ಬತ್ತನಂಚಿ ರಡ್ಡು ಚಿತ್ರ ಅವಡು ಸೂಪ್ರಮ್ ಸೋಡ್ ಅಥವಾ ಕಾಂತಾರ ಅವಡು ಒಂದೆಟ್ಟು ಪೂರ ಆಕ್ಟ್ ನಮ್ಮ ಊರ್ದಾಕ್ಲಿ ಒಂದು ಮುಕ್ಲೆ ಓಲ ಅವಕಾಶ ತಿಕ್ಕನ ಮಂಡ ತುಳು ಚಿತ್ರ ಅಂಚಾದ ಈ ಪಿಲಿ ಪಂಜ ಚಿತ್ರದ ಒಟ್ಟಿಗೆ ಒಂಜಾತ ಕಲಾವಿದರು ಬೊಲ್ಪು ಬಾರಡು ಅಂಚನೆ ಕಥೆದ ಬಿಗುತನ ಆಡು ಅಥವಾ ಬೇರೆ ನಿರ್ದೇಶಕರನ್ನ ಒಂಜಿ ನಿರೂಪಣೆ ಆಡು ಈ ಚಿತ್ರ ರೈಸರ ಕಾರಣ ಉಂಟು. ಅಂಚನೆ ನಮ್ಮ ನಮ್ಮ ಗಣ್ಯರ ಪಲ್ನಕನೆ ತುಳುನಾಡ್ದ ನಮ್ಮ ತುಳು ಚಿತ್ರ ನಮ್ಮ ಹೆಚ್ಚು ಪ್ರೋತ್ಸಾಹ ಕೊರಡಾಪ ನಮ್ಮ ತುಳು ಚಿತ್ರ ಪ್ರೋತ್ಸಾಹ ಕೊಡ ಮಾತ್ರ ಒಂಜಾತ ದುಡ್ಡು ಪಾಡ ಧೈರ್ಯ ಅಂಪೇರು ಎಕಡಾರ ಪಲ್ನಕನೆ ಒಂದು ಚಿತ್ರ ಆಪಿನೇಟೆ ಬಾರಿ ಪೋಡಿಗೆ ನಿರ್ಮಾಪಕ್ಕೆ ಪ್ರತಿ ದುಡ್ಡು ಆಗಿ ಪೋಡಿಗೆ ಒಂದು ಬಂಜಿನ ಪಂಜೋ ಇತ್ಲಕ್ಕ ಪೆದ್ದ ರೈತಂಟ ಇಲ್ಲದಕ್ಲೆ ಪೂರ ಇಂಚ ಟೆನ್ಷನ್ ಉಪ್ಪುನು ಅಂಚೆನ ಮಾತ ಆರಿನ ಬಾರಿ ಜಾಗ್ರತೆ ಅಡೆಮುಟ್ಟ ಲೆತ್ತು ಒಪ್ಪೇರು. ಆ ಡೆಲಿವರಿ ಆಗಿ ಕೂಡಲೇ ಆ ಬಾಲದ ಮೋನಿತುನ ಇಲ್ಲದಕ್ಲೆ ಇಂಚ ಸಂತೋಷ ಆಪುಂಡು. ಅವೇ ರೀತಿ ಈ ಚಿತ್ರಲಂಚನೆ ಇನ್ನು ಈತ ಕಷ್ಟ ಬತ್ತು ಮಂತ್ರ ಚಿತ್ರನ ಬಿಡುಗಡೆ ಅನ್ನಾಗ ಬಾರಿ ಕಾತರಪ್ಪು ನಿರ್ಮಾಪಕರು ನಿರ್ದೇಶಕರು ಅದು ಕಲಾವಿದರು ಎಂಚ ಬಲಿಪುನದನ್ನ ಆ ಐಡ್ದು ಬಕ್ಕ ನಮ್ಮ ನಮ್ಮ ಮಾತಿರಲ್ಲ ಪನೊಂದರ್ಪ ನಮ್ಮ ಇಲ್ಲಲ್ಲ ಬಾಲೆ ಒಂಜಿ ಇತ್ತು ಇತ್ತಲೆಕ್ಕನೆ ಆ ಈ ಚಿತ್ರದ ಬಗ್ಗೆ ನಮ್ಮಕ್ಲಿ ನಮ್ಮ ಪ್ರಚಾರ ಕೊರಡು. ಇನಿ ಸೋಷಿಯಲ್ ಮಾಧ್ಯಮದ ಪ್ರಚಾರದೊಟ್ಟಿಗೆ ಒಂಜಾತಿ ಎಡ್ಡೆ ಪಾತ್ರ ಅಲ್ಲ ಬಾರಿ ಮುಖ್ಯ. ಪ್ರೀಮಿಯರ್ ಶೋ ಮನ್ಪುನ ಐಕಿತ್ತೆ ಪ್ರೀಮಿಯರ್ ಶೋ ದುಮ್ಮ ಮಾತ್ರ ಇಜ್ಜಾನ ಇತ್ತು ತುಳು ಚಿತ್ರ ಪ್ರೀಮಿಯರ್ ಶೋ ಅನ್ಪಂಡ ಪ್ರೀಮಿಯರ್ ಶೋ ಒಂಜಾತ್ ಗಣ್ಯ ವ್ಯಕ್ತಿಲೇನು ಅಥವಾ ಮಾಧ್ಯಮ ಮಿತ್ರರೇನು ಎತ್ತದೆ ನಮ್ಮ ಆ ಚಿತ್ರದ ಬಗ್ಗೆ ಪಾಸಿಟಿವ್ ಅಥವಾ ಸಕಾರಾತ್ಮಕ ಪ್ರಚಾರ ಕೊರಂಡ ಜನಕ್ಲಿಗೆ ಅವೇ ಅತಿ ಬೊಕ್ಕದಲ್ಲಜ್ಜಿ ಜನಕ್ಲಿಗೆ ಸಕಾರಾತ್ಮಕ ಪ್ರಚಾರ ಖಂಡಿತ ಬರ್ಪೇರು. ಅಂಚೆ ನನಾತಿ ಚಿತ್ರ ಈ ಈತದ ನಿರ್ಮಾಪಕರ ನಿರ್ದೇಶಕರನ್ನ ಬರಡು ಈ ಪಿಲಿ ಪಂಜ ಚಿತ್ರ ನನಾತ್ ಯಶಸ್ವಿ ಓಡ್ ಬಂದದ್ದು ಮಾತೆರ ಬರೋದು ವಿಶೇಷವಾದ ಮಾಲಿಂಗ ಶುದ್ಧೇವರ ಪ್ರಾರ್ಥನೆ ಮಂತದ್ದು ಚಿತ್ರದಂಡ ಯಶಸ್ಸು ಕೋರುವ. ನಮಸ್ಕಾರ. ಪಿಲಿ ಪಂಜ ಪಾತ್ರದವರು ಸಂದೈತ ಮಾತ್ರ ಶ್ರೀ ನಾಗೇಶ್ ಹಿರೇಗಳ ಸೊನ್ನೆ ಸಂದೈತ ಮಾತ್ರ. ಅಂಚನೆ ನಮ್ಮ ನಮ್ಮಿಂಚಿನ ಧರ್ಮದೇವರಿಗೆ ಗುರು ಹಿರಿಯರನ್ನ ಆಶೀರ್ವಾದ ಪಡೆಯುವುದು ಈ ಪಿಲಿಪಂಜ ಫಿಲ್ಮು ಎಡ್ಡೆ ಎಡ್ಡೆ ರೀತಿಡು ಮಸ್ತ್ ದಿನ ಬಲಿಪಾಡು ಪಂಡದು ಶುಭ ಹಾರೈಸೋದು ನಾನು ದೇವಡ ನಟ್ಟು. ನಮ್ಮ ಕವಿ ಕುಕ್ಕೋಳ್ಳಿ ಈ ಸಮಾರಂಭಗಳು ಇನಿ ದಾಡದ ಬಂಡ ಎರಡು ಕುಕ್ಕೋಳ್ಳಿನ ಮಲ್ಲ ಅಭಿಮಾನಿ ಆರು ಪಂಡೇರು ನಮ್ಮ ಒಂಜಿ ಪಿಕ್ಚರ್ ಬಿಡುಗಡೆ ಉಂಡು ಇರು ಬರಡು ಬಣ್ಣದು ಎಂಕ್ ಭಾರಿ ಖುಷಿ ಆಂಡ ತುಳು ಪಿಕ್ಚರ್ ಮಲ್ಪುನ ವಿಚಾರಡು ದಾಯನ ಬಂಡ ಎಂಕ್ ತುಳು ಪಿಕ್ಚರ್ ಬಂಡ ಭಾರಿ ಖುಷಿ. ಇಂಥ ದಿನಟು ಯಾನು ಪ್ರಥಮವಾದ ಬಾಲಕೃಷ್ಣ ಮಂದಾರ ಬತ್ತದೇರ ಆರೆಗೆ ಪ್ರಥಮ ಅಭಿನಂದನೆ ನಾನು ಕೊರದು. ಆಕ್ಟರ್ ಆಟ ಪಿಕ್ಚರ್ ಸುಮಾರು ಸುಂದರ ಸುಂದರ ಬತ್ತೇರ ಪಿಕ್ಚರ್ಲ ತೂತ ಅರೆಗ್ಲ எனக்கு ಮಂತಂದುಳ್ಳೆ ದಾಯಂದು ಪಂಡ ಯಾನು ವಿದ್ಯಾರ್ಥಿ ದೆಸೆಡ್ ಯಾನ್ ರಡ್ಡು ತುಳು ನಾಟಕ ಬರುತ್ತೆ ಒಂಜಿ ಇಂಚಾಂಡ ಎಂಚ ಒಂಜಿ ಮದುಮೆದ ಮರಳು ಪನ್ಪುನ ನಾಟಕ ಮಾತ್ರ ಮಾತ್ರ ಎಂಕ್ಲ ಗೊಬ್ಬುದು ಸ್ಟೇಜಿಗೆ ಅಂಚ ತುಳುನ್ ಬಂಡ ಎಂಕ್ ಭಾರಿ ತುಳು ನಾಟಕ ಪಂಡ ಭಾರಿ ಇಂಟ್ರೆಸ್ಟಿಂಗ್ ಅಂಚಾದ ಇಪ್ಪುನಗ ಯಾನ್ ಭಾರಿ ಉಮೇದ್ ಆರ್ನೊಟ್ಟಿಗೆ ಬರ್ತದೇನಿ ಈ ಪಿಕ್ಚರ್ಗ್ ಪಿಲಿ ಪಂಜಾದ್ ಮನ್ಪುನ ಪುದರ್ ದೀತೆರ್ ಪಂಡಗಡೆ ಒಂಜಿ ಉದ್ರೇಕ ಬರ್ಪುಂಡು. ಪಿಲಿ ನಮ್ಮ ರಾಷ್ಟ್ರೀಯ ಚಿಹ್ನೆ. ನಿಜವಾದಲ ಭಾರಿ ಒಂಜಿ ಎಡ್ಡೆ ಒಂಜಿ ಪುದರ್ ಪಣ ಪಣೊಂದುಳ್ಳೆಯಾನು ದಾಯನ್ ಪಂಡ ಈ ಪಿಕ್ಚರ್ ಮಂತನಂಚಿನ ಈ ಡೈರೆಕ್ಟರ್ಗ್ ಯಾನ್ ಒಂಜಿ ಟೈಟ್ಲ್ ಕೊರೊಂದೆ the tiger of actor, tiger of director ಅಂತ ಪಣೊಂದುಳ್ಳೆಯಾನು. ಖಂಡಿತವಾದಲ ಈ ಪಿಕ್ಚರ್ ಸಕ್ಸಸ್ ಆಪುಂಡು. ಇಂದೆನ ನಮ್ಮ ಪೂರ ಸೇರಿದ ತೂದು ಈ ನಾಡದ ತುಳುನಾಡದ ಒಂಜಿ ಅಭಿವೃದ್ಧಿಗಾದ ನಮ್ಮ ಶ್ರಮಿಸೋಡು ಪಂದು ನನ್ನ ಎಣ್ಣ ಎಂತ ಬುಕ್ಕಂಜಿ ನೆನಪಾಪುಂಡು. ಇಂದ ತೇಡಿಟ್ಟು ಒಂಜಿ ದಿಕ್ಕಡು ಕವಿ ಪಂಪೆ ದಾಡಿ ಪಂಡ ಪಂಡ ಆ ರಂಕುಸಡ ವಿಟ್ಟಡಂ ನೆನವುದನ್ನು ನಮ್ಮ ನಮ್ಮ ಬನವಾಸಿ ದೇಶ ಅಂತ ಪಣ ಪಣೊಂದುಲಿ. ಅಂಚನೆ ಎಂಕ್ ಯಾನು ಈ ಪಿಕ್ಚರ್ದ ಉದ್ಘಾಟನೆ ಇಂದಕ್ಕಿಂದು ಪ್ರಥಮ ಬಾರಿಗೆ ಬರ್ಪನೆ ಅಂಚಾಪೆನ ಜೀವಮಾನುಡು ಈ ಒಂಜಿ ಇನ್ಸಿಡೆಂಟ್ ಯಾಪ್ಪಳ ಮಾಡ್ತಾರೆ ಜೀವನ ವಿಚಾರ ನಿಕಲ. ಓಕೆ, ಈತ ಪಣದು ಅಣ್ಣ ಎರಡು ಪಾತ್ರನು ಮುಗಿದು. ಜೈ ಹಿಂದ್, ಜೈ ಕರ್ನಾಟಕ. ರಂಗದ ರಾಜ್ಯ ಸುಂದರ ಮಂದಾರ. ಮಾತೆರೆಗಳ ನಮಸ್ಕಾರ. ಪಿಲಿಪಂಜ ತುಳುನಾಡು ಇಡೀ ಒರ್ಮೆಲ ಬುಡುಗಡೆ ಉಂಡು. ಸುರೂತ ವಾರಣೆ ಮಾತ ಪ್ರೇಕ್ಷಕರು ತುಳು ಭಾಷೆದ ಮಿತ್ತ ಅಭಿಮಾನ ಮೋಕಿದ್ದು ತೂವೊಡು. ದಯಪಂಡ ರಡ್ನೇ ವಾರದ ಬೊಕ್ಕ ನಿರ್ಮಾಪಕರಿಗೆ ತಿಕ್ಕುನ ಪರ್ಸೆಂಟೇಜ್ ಕಮ್ಮಿ ಒಂದು ಹೋಗ್ಕೊಂಡು ಅಜ್ಜಾದು ಪುನಗ ಸುರೂತ ವಾರಣೆ ಮಾತೆಲ್ಲ ತೂದು ಬೊಕ್ಕ ಶಿವರಾಮಾಲು ಮಲ್ಲ ಪೋಷಕರು ಎನ್ನ ಒಂದು ಮಲ್ಲ ಪೋಷಕರು ಎನ್ನ ಹೂವೆ ಕಾರ್ಯಕ್ರಮ ಅಲ್ಲ ಆರ್ಲ ಈ ಸರ್ತಿ ಎಂಕ್ ಒಂಜಿ ಪಾತೆರಗತೆ ಒಂದು ಪಿಕ್ಚರ್ ಮನ್ಪುನ ಪೂರ ಪ್ಲಾನ್ ಉಲ್ಲೆ ಮಾತ ಪಾತೆರ್ನ ಸಿದ್ಧತೆ ಉಲ್ಲ. ಅಂಚಾದ ಪುನಗ ತುಳು ಭಾಷೆದ ಮಿತ್ತು ಅಭಿಮಾನ ಮೋಕೆದಿದ್ದು ತುಳುವೇರು ಮಲ್ತಿನ ನಮ್ಮ ಪುತ್ತೂರು ದಕ್ಲೆ ಇತ್ತಿನ ಪುತ್ತೂರು ದಕ್ಲೆ ಮಲ್ತಿನ ಈ ಪಿಕ್ಚರ್ ಮಾತ ತೂದು ಪ್ರೋತ್ಸಾಹ ಕೊಡೋದು ಅన్ని ಕೊಡ್ತಾರೆ ವಿನಂತಿ ಮಾಡ್ಕೊಂಡು. ಪಿಲಿಪಂಜಡ್ ಆಕ್ಟರ್ ಆದ ನಮ್ಮ ಬೆಮ್ಮೆದ ಕಲಾವಿದೆ ರಂಗದ ರಾಜ್ಯ ಸುಂದರ ಮಂದಾರ ಏರಿಗೂ ಸ್ವಲ್ಪ ಸಂದೈತ ಮಾಡ್ತಲ್ಲ. ಅಂಚನೆ ಈ ಒಂದು ಪಿಲಿಪಂಜಡ್ ಆಕ್ಟ್ ಮಾಡ್ತಾರೆ ಕಾಮಿಡಿ ಆಕ್ಟರ್ ರವಿರಾಮ. ಜಸ್ಟ್ ಮಾತಾಡಲ್ಲ ಸೊಲ್ಮೆಗಳು ಮಾತಾಡಲ್ಲ ಎಂಕ್ಲೆನ ಪಿಲಿಪಂಜ ಫಿಲ್ಮ್ಗಳು ಮಾತಲ್ಲ ಮೂಡ್ ಮಾಡ್ತಾರೆ ಯಾನಿಕ್ಲ ಕೇಳುದಿಲ್ಲ ಯಾನಿಕ್ಲ ರವಿ ರಾಮ. ರವಿರಾಮ ಏರಿಗೂ ಸ್ವಲ್ಪ ಸಂದೈತ ಮಾಡ್ತಿದ್ದಿಲ್ಲ. ಅಂಚನೆ ಮೋಹನ್ ರೈ ಮಾತಿರ್ಲ ನಮ್ಮನಂಚಿನ ಕಲಿಯುಗದ ಪ್ರಥಮಾರಾಧ್ಯ ದೇವಿರು ಮಹಾನ್ ಜಮು ಸುತ್ತಿಯ ದೇವಡಣಿನಿ ಅವು ಗಡಿಬಿಡಿಟ್ಟು ವ್ಯತ್ಯಾಸ ಆಂಡ್ ಮಲ್ಲತ್ತು ಆ ಮಹಾಗಣಪತಿಗೆ ನಮ್ಮ ಅಡ್ಡಪೂರೊಂದು ಸೀಮೆ ದೇವರ ಇಂಚಿನ ಮಹಾಲಿಂಗೇಶ್ವರನ ಅಂತಂದು ದುಂಬು ಸಿನಿಮಾಲು ಪೂರ ಬತ್ತೊಂದಿತ್ತ ಸಿನಿಮಾ ಮಲ್ಪೊನಕ್ಕಲು ಆ್ಯಕ್ಟರ್ನಕ್ಲಿ ಏರು ಪಂಡ ಬೆಂಗಳೂರು, ಮೈಸೂರು, ಮಂಡ್ಯ ನಮ್ಮ ತುಪ್ಪುನಕ್ಲು ಮಾತ್ರ ಪ್ರೇಕ್ಷಕರು ಮಾತ್ರ ಒಂಜಿ ಈತ ಎಲ್ಯ ಕಲಾವಿದರ ಇತ್ತು ಸೇರೊಂದು ಜನ ಸೇರಿ ಅವಕಾಶನ ಕೊರ್ಪುಂಚ. ಇತ್ತೆ ನಮ್ಮ ತುಳುವೇರು ಹಿಂದಿ ಇಪ್ಪು ತೆಲುಗು ಇಪ್ಪು ವಾ ಭಾಷೆಡ್ ಸಿನಿಮಾ ಪಿದರ್ ಆಯ್ತು ಹೀರೋನಕ್ಲು ಅತ್ತಂದಂಡ ಎಡ್ಡೆ ತೋಜು ಮಂಚಿನ ಪಾತ್ರ ಮಂತೊಂದು ತುಳುವೆರು ಪಲ್ಪುನೇನು ಇಡೀ ನಮ್ಮ ಕರ್ನಾಟಕಡು ಅತ್ತಂದೆ ಬಾಂಬೆ ಬಾಕಿ ತಿಕ್ಕಿಲ್ಲ ಮೆರೆಸೊಂದುಲ್ಲೆರ್. ಈ ಫಿಲ್ಮು ನಮ್ಮ ಊರುದಿಚ್ಚ ಬಾಂಬೆ ನಡಪು ಇಂಚ ಮಸ್ತ್ ಜನ ತುಳುವೆರು ಉಲ್ಲೆರ್, ತುಳು ಅಭಿಮಾನಿಗಳು ಉಲ್ಲೆರ್. ಅಂಚಾದಿಪ್ಪುನಗ ಇನಿ ಉದ್ಘಾಟನೆ ಮಂತನಂಚಿನ ಈ ಸಿನಿಮಾ ಭಾರಿ ಪೊರ್ಲು ನಡಪಡು ಗ್ರೈತರೆಡ್ದ್ ಹೆಚ್ಚ ಅಂದು ಉತ್ಪತ್ತಿ ಈ ಸಿನಿಮೋಡು ಬರಡು. ಬೊಕ್ಕ ಸಿನಿಮಾ ಪಂಡ ಎಂಚಿನ ಪಂಡ ಪ್ರತಿ ಒಂಜಿ ಸಿನಿಮೋಡ್ಲ ಸಮಾಜವು ಸಮಾಜದ ಜನಕ್ಕುಲೆಗ್ ನೀತಿ ಬೋಧೆ ಪನ್ಪುನ ಆ ಪ್ರಶ್ನೆ ಇಪ್ಪಡು, ಉಗ್ರತೆ ಕಮ್ಮಿ ಇಪ್ಪಡು, ಮಾತೆರೆಗ್ಲ ಎಡ್ಡೆ ಮಲ್ಪಡಂದು ಪಂಡೊಂದು ಗಣ್ಯಾತಿ ಗಣ್ಯರ ಉಪಸ್ಥಿತಿ ಇನಿ ಲೋಕಾರ್ಪಣೆ ಶ್ರೀ ಕೊರ್ಲ ಪಿಲಿಪಂಜ ಅದ್ದೂರಿ ಸಿನಿಮಾದ ಮುಂದುವರೆದು ಮುಂದೆ ಪೂರ ಸಾಕ್ಷಿದಾದ ಪಂಡ ಇನಿತ್ತ ಈ ಗಣ್ಯರನ್ನ ಹೊರಟು ಇನಿ ಮೀಡಿಯಾ ಇತ್ತನಾಗ ಮಾತ್ರ ಒವ್ವೇ ಒಂಜಿ ಇಂಡಸ್ಟ್ರಿಯಲ್ಲಿ ಪುಗಾರ್ತೆ ಪಡೆಪುನ ಇನಿ ಇಡೀ ಸಮಾಜಡು ಎಡ್ಡೆ ಪುದರ್ ಬರೋಡಂಡ ನಮಕ್ ಇನಿ ಒಟ್ಟು ಸಪೋರ್ಟ್ ಆದ ಮೀಡಿಯಾ ಅಂಚನೆ ನಮ್ಮ ಮಾಧ್ಯಮ ಪತ್ರಿಕಾ ಮಾಧ್ಯಮ ಮಿತ್ರರೇ ಅಲ್ಲಿ ಮಾತ್ರ ವೈಯಕ್ತಿಕವಾದ ಅಂಚನೆ ನಮ್ಮ ತಂಡದ ವಿಶೇಷವಾದ ನಿಮಗೆ ಉಡಾನ್ ದಿಂಜಿನ ಸೊಲ್ಲೆ ಸಂದೈತ ಮಾತೊಂದುಲ್ಲ. Hats off to you media and ಪತ್ರಿಕಾ ಮಾಧ್ಯಮ ಮಿತ್ರರಿಗೆ. ಅಂಚನೆ ಈ ಒಂದು ಫಿಲ್ಮು ನಮ್ಮ ತುಳುನಾಡನ್ನು ಗೆಂದಾಡು ಇಡೀ ಲೋಕನೆ ಗೆಂದಾಡು ಅದ್ಭುತವಿನ ಚಿತ್ರ ಚಲನಚಿತ್ರ ಮೂಡ್ದು ಬರಡು ಅವೇ ನಮ್ಮ ತುಳು ಫಿಲ್ಮು ಪಿಲಿ ಪಂಜ. ತುಳು ನಾಡದ ಹಿರಿಮೆ ಗರಿಮೆನ ದೇರ್ತು ಪತ್ರ ವಿಚಾರ ಆಚಾರ ವಿಚಾರ ಸಂಸ್ಕೃತಿ ನಾಗಜಡೆ ಸರ್ಪಜಿಡೆ ಅಂಚನೆ ಈ ಮಣ್ಣದ ದೈವ ನಡಿಟ್ಟು ಮಾತೆಲ್ಲ ಒಂಜಪ್ಪೆ ಜೋಕಲಾದ ಬುಲೆಕ ಬುಡಿ ಚಿತ್ರ ಪಾತ್ರದ ಹೊರಟು ಇನಿತ ಈ ಕಾರ್ಯಕ್ರಮಗಳು ಇಡೀ ಮುಂದಿನ ಮಾತೊಂದುಲ್ಲ ಮಾಂದರಿಗಳ ಉಡಲ್ ಸೊಲ್ಲೆ. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ. ನವರತನ್ ಎಲೆಕ್ಟ್ರಿಕಲ್ ಅಂಡ್ ಪ್ಲಂಬಿಂಗ್, 25 ವರ್ಷಗಳಿಂದ ನಂಬಿಕೆ, ಗುಣಮಟ್ಟದೊಂದಿಗೆ ವಿಶ್ವಾಸಾರ್ಹ ಸೇವೆ. ಒಂದೇ ಸೂರಿನಡಿ ಅತ್ಯಂತ ಕಡಿಮೆ ಬೆಲೆಗೆ ಗುಣಮಟ್ಟದ ವಸ್ತುಗಳು. Electronics, plumbing, hardware, home appliances, sanitary, LED lights. Navaratan electrical and plumbing, Sachin ಟ್ರೇಡರ್ಸ್ನ ಮುಂಭಾಗ, ಮುಖ್ಯ ರಸ್ತೆ, ದರ್ಬೆ, ಪುತ್ತೂರು. ಸಂಪರ್ಕಿಸಿ 9003814451, 9945521951, 9901784651.